ಹಾಯ್ ಮಾತೆರೆಗ್ಲ ದಾದೆ ಗೊತ್ತುಂಡೆ ಇತ್ತ ಯಾನೊಂಜಿ ತಿಂಡಿ ಮಲ್ತೊಂದುಲ್ಲೆ ದಾದೆ ತಿಂಡಿ ಗೊತ್ತುಂಡೆ ಇಂದೆ ಪೆಲ್ಲಕಾಯ್ದ ಗಟ್ಟಿ ಪೆಲ್ಲಕಾಯ್ದ ಗಟ್ಟಿ ಮಲ್ಪೆರ ದಾದ ಮತ್ತೆ ಇಂಗ್ರೀಡಿಯೆಂಟ್ಸ್ ಗೊತ್ತುಂಡೆ ಪೆಲ್ಲಕಾಯಿ ಅರಿ ತಾರೈ ಎಡ್ಡೆ ಮುಂಚಿ ಬಕ ಬೆಲ್ಲ ಪಾಡ್ದು ಮಾತ ಕಡೆದು ಚೂರು ಬೋಡಂಡ ಉಪ್ಪು ಪಾಡ್ದಾಗ ಪೆಲ್ಲಕಾಯ್ದ ಗಟ್ಟಿ ಮಲ್ಪೆರೆ ರೆಡಿ ಆಪುಡು ಐದು ಬಕ್ಕ ಮಿತ್ತಿತ್ತೆ ತಾರೈ ಕಟ್ ಮಲ್ತಿ ದೀತೆರ ಅವೇನ್ ಪಾಡ್ಗ ಇತ್ತೆ ಈ ಬಂದನ್ ನೆಟ್ ಈ ಇರೇಟ್ ಪಾರ್ದು ಫೋಲ್ಡ್ ಮಲ್ತದ್ದು ಬೇಯರೆ ದೀಪುಂಡು ನಿಕ್ಲೆಗೊಂದು ಒವ್ವಿದೆ ಅಂದ್ ಗೊತ್ತುಂಡೆ ಕಮೆಂಟ್ ಮಲ್ಪ್ಲೇವೆ ಗೊತ್ತಿತ್ತಂಡ ಏರು ಕರೆಕ್ಟ್ ಆನ್ಸರ್ ಪನ್ಪೇರು ಅಕ್ಲೆಗೊಂಜಿ ಗಟ್ಟಿ ಇತ್ತೆ ಯಾನಿ ಬಂದನ್ ಈ ರೇಕ್ ಪಾಡೊಂದುಲ್ಲೆ ಇತ್ತೆ ಒಂದೇನಿಂಚ ಫೋಲ್ಡ್ ಮಲ್ತದ ಬೇಯರೆ ದೀಪಿನ ಇತ್ತಂದು ಫೋಲ್ಡ್ ಮಲ್ದಿನೇನ ಬೇಯರೆ ದೀಪು ಸಪ್ರೇಟ್ ಒಂಜಿ ಬೆಲ್ಲ ತಾರೆದ ಅಡ್ಡೆ ಮಲ್ಪೆರ ಒಂಜಿ ಪ್ಲೇನ್ ಬಂದ ಗೆದ್ದು ದೀತೆರು ಎಂಕಿಷ್ಟ ಐಕ್ ನೆಕ್ಸ್ಟ್ ದೆನ್ ಬೆಲ್ಲ ನಿಂಚ ಮಿಡ್ಲಿಗೆ ಪಾರ್ದು ದೆನ್ ಫೋಲ್ಡ್ ಮಲ್ತದು ಬೇ ದೀಪಿನಿ ಲಾಸ್ಟ್ ಒನ್ ದೆನ್ ಬೇಯರೆ ದೀಕ ಬಲೆ ದೆನ್ 20-25 ಮಿನಿಟ್ಸ್ ಬೇಯರೆ ದೀಕ ಐದು ಬಕ್ಕ ತಿನ್ಕ ಹತ್ನೆಟ ಬಾಯ್ ಈಟ ಬೇಯಿ ತುಪ್ಪು ಒಂತ ಚೌಲೆ ಆಡು ಚೂರು ಬೆಚ್ಚುಂಡು ಐದು ಬಕ್ಕ ತಿನ್ಕ ಟೇಸ್ಟ್ ಅಲ್ಪಗೆ ಎಂಚ ಆತನಂತ ಫೈನಲಿ ರೆಡಿ ಆಂಡ್ ಇತ್ತ ಒಂದೇನು ತಿನ್ಕ ಬಲೆ Abica. Den deppen. Mami undu tule. Naita undu mata. Deite pelakaida gatti open malpunu. Wow. Yummy.